ವಾರದ ಸುವಾರ್ತೆ. ಮರಿಯಮ್ಮ ಯೇಸು ಕ್ರಿಸ್ತರೆ ಅಪ್ಪೆ ಅಂಚಾದು ಮರಿಯಮ್ಮ ದೇವರೇ ಅಪ್ಪೆ. ಈ ಪರ್ಬೋ ನಿಜವಾದಲ ದೇವೇರು ಮಾನವ ಜೀವನಗೂ ಪ್ರವೇಶ ಮಲ್ತೆರೆಂದು ಪ್ರಕಟ ಮಲ್ಪುಂಡು. ಲೂಕನ ಸುವಾರ್ತೆದ ಪ್ರಕಾರ ಬೆತ್ಲೆಹೇಮುಡು ಪುಟ್ಟಿನ ಪ್ರಭು ಯೇಸು ಕ್ರಿಸ್ತರೇನು ಸುರೂಕು ತೂಯಿನಕುಲು ಸಾಮಾನ್ಯ ಜನಕುಲಾಯಿನ ಕುರುಬೆರು. ದೇವರು ಸರಳ ಜನಕುಲೆಗ್ ಸರಳವಾಯಿನ ಪರಿಸ್ಥಿತಿಡು ತನ್ನನೇ ಪ್ರತ್ಯಕ್ಷ ಮಲ್ತೇರು. ಅಕುಲು ದೇವೇರು ಪಿನ್ಪಾಯಿನ ಪ್ರಕಾರ ಮರಿಯಮ್ಮ ಕುಂಟುಡು ಪೊದ್ದಿದು ಬೈಪಾನೆಡು ಜಪ್ಡಾಯಿನ ಬಾಲೆನ ಪ್ರಭು ಯೇಸು ಕ್ರಿಸ್ತರನ ದರ್ಶನ ಪಡೆಯರು. ಅವಳು ಸ್ವರ್ಗೊಲ ಭೂಲೋಕಲ ಒಂಜಾಂಡಂದು ಪನುಲಿ. ಮರಿಯಮ್ಮನ ಮಡಿಲಿಡಿಪ್ಪಿನ ಕಿನ್ಯ ಬಾಲೆ ಕ್ರಿಸ್ತರನ ಮೋನೆ ತೂಪಿನವೇ ಒಂಜಿ ಆಶೀರ್ವಾದ. ಒಂದುವೆ ದೇವರನ ಮೋಕೆದ ವಿಶ್ವಾಸದ ಶಾಂತಿದ ಸಾಮೀಪ್ಯದ ಸಂದೇಶ. ಹೊಸ ವರುಷ ಶುರುವಾಣಗ ಎಂಕ್ಲೆನ ಕಾಲೊಲ ಜೀವನೊಲ ದೇವರೇ ಮೋಕೆಡ್ಲ ಆಶೀರ್ವಾದೊಡ್ಲ ನಿಲೆಯಾದುಂಡು ಪನ್ಪಿನ ಭರವಸ ದೇವರೇ ವಾಕ್ಯದ ನಿಕ್ಲೆಗ್ ಹೊಸ ವರ್ಷಡು ದೇವರೇ ಆಶೀರ್ವಾದದ ಅನುಭವ ಆವಡು. ವಾರದ ಸುವಾರ್ತೆ. ವಾರದ ಸುವಾರ್ತೆ. ವಾರದ ಸುವಾರ್ತೆ. ವಾರದ ಸುವಾರ್ತೆ. ವಾರದ ಸುವಾರ್ತೆ. ವಾರದ ಸುವಾರ್ತೆ.